ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತುಂದು ಪ್ಲೇ ಎನ್ನ ಪುದರೆ ಅಶ್ವತಿ ಜಿ ಪಾಂಡಿದೆ. ನಮ್ಮ ತುಳುನಾಡು ಆಯ್ನ ಉಡುಪಿ, ದಕ್ಷಿಣ ಕನ್ನಡ ಜಿಲ್ಲೆ, ಅಂಚನೆ ಕೇರಳದ ಕಾಸರಗೋಡು ಜಿಲ್ಲೆ ಮಾದ ತುಳುನಾಡು ನೆಡು ಬೆತೆ ಬೇತೆ ಪುದರ್ಡು ಭೂತಕೋಳ ದೈವ ಆರಾಧನೆ ಆಪುಡು. ಅಂಚನೆ ಏನು ಮನಸ್ಸಿಡ್ದು ನಂಬುದು ನಮ್ಮ ನಡಪದು ಕೊರ್ಪ ಅಡಿ ಬೆತೆ ಪುದರುಂಡು ಓ ಮಾತ ಭೂತಾರಾಧನೆ ದೈವ ದೇಬೇರ್ನ ಪುದರುಂಡು ಬಂಡದು ತೂಂದು ಬರ್ಕ ಎಂಕ್ 102 ದೈವ ದೇಬೇರ್ನ ಪುದರ್ ತೇಕೊಂಡು ಓ ಮಾಂತ ಪಂಡದು ತೂಂದು ಬರ್ಕ ಫ್ರೆಂಡ್ಸ್ ಬಲೆ ಪಂಜುರುಳಿ ದೈವ ದೇವೇರು ಬೆತೆ ಪಂಜುರುಳಿ ದೈವ ದೇಬೇರುಳ್ಳೇರು ಬೆತೆ ಪ್ಲೇಸ್ ಬೆತೆ ರೀತಿ ಪಂಜುರುಳಿ ದೈವ ದೇಬೇರುಳ್ಳೇರು ಎನ್ನೆಲ್ಲ ಕೂಡ 27 ಬೆತೆ ಪಂಜುರುಳಿ ದೇಬೇರ್ನ ಪುದರ್ ಎಂಕ ತಿಕ್ಕೊಂಡು ಓಂ ಅಂತ ಪಂಡದು ನೀಕ್ಲು ವಿಡಿಯೋನು ತೂದು ಬಾಳ್
ತುಳುನಾಡು ಪರಶುರಾಮ ಸೃಷ್ಟಿದ ಪುಣ್ಯಭೂಮಿ ಉಡುಪಿ ಮಂಗಳೂರದ ಮಧ್ಯಭಾಗದ ತಿಕ್ಕೊಂಚಿತ್ತಿನ ಮುಲ್ಕಿ ವರ್ಮಮಾಗಣಿಗೆ ಸಂಬಂಧಪಟ್ಟಿಂಚಿತ್ತಿನ ಒಡೆಯರಬೆಟ್ಟು ಶ್ರೀ ಬಬ್ಬರೆ ದೇವಸ್ಥಾನ
ಇನಿತ್ಯ ವಿಡಿಯೋಡು ನಮ್ಮ ತುಳುನಾಡು ಬೆದ ಬೇತೆ ದೈವ ದೇಬೇರ್ನ ಪುದರ್ ನಮ್ಮ ತೂಯ ನೂದೆರ್ದು ಜಾಸ್ತಿ ದೈವ ದೇಬೇರ್ನ ಪುದರ್ ತೂಯ ಅಂಚನೆ ಆಡಿಯಂಟ ಪೂರರಿಲ್ಲ ಬಾಯ್ ಬಾಯ್